ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗೆ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಇನಿ ಸಂಡೇ ಅಂಚ ಎಂಕಲ್ ವಿಟ್ಲ ಸೈಡ್ ಪೋವಂದಿಲ್ಲ. ಇತ್ತಂಜಿ ಎನ್ಮ ಗಂಟೆ ಒಂದು ಬತ್ತಂಡು ವಿಟ್ಲ ಸೈಡ್ ಪಿದಾಡ್ನಿ ಒಂಜಿ ಎಲ್ಲಿ ಒಂಜಿ ಆಲ್ಬಮ್ ಸಾಂಗ್ ಒಂಜಿ ಪೋಸ್ಟರ್ ರಿಲೀಸ್ಗೆ ಒಂಜಿ ನಮ್ಮಂಜಿ ಎಲ್ಲಿ ಮಟ್ಟದ ಒಂಜಿ ಗೆಸ್ಟ್ ಅದು ಪೋವಂದಿಲ್ಲ ಫಸ್ಟ್ ಟೈಮು. ಅಂಚ ನಮ್ಮ ಪರಿಚಯದಕ್ಲೆ ಒಂಜಿ ಶಾರ್ಟ್ ಫಿಲ್ಮ್ ಅಂತಿತ್ತೇರು, ಒಂಜಿ ಲಾಪ್ ಅನ್ಪಿನ ಒಂಜಿ ಕನ್ನಡ ಶಾರ್ಟ್ ಫಿಲ್ಮ್ ಅಂತಿತ್ತೇರು. ಆ ಶಾರ್ಟ್ ಫಿಲ್ಮ್ ಅಂತ ನಂಚಿನ ಐಟಿತ್ತು ನಂಚಿನ ಆ್ಯಕ್ಟರ್ಸ್ ಪೂರಾಕ್ಲ ಒಟ್ಟಿಗೆ ಸೇರೊಂದು ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ದೇರಿಗೆ ರಿಲೀಸ್ ಉಂಡು. ರಿಲೀಸ್ ಡೇಟ್ ಏನು ಪಾಡ್ವೆ ಯಪ್ಪ ಪನ್ಪ್ಯಾನ್ ಕರೆಕ್ಟ್ ಗೊತ್ತಿಜಿ. ಬಟ್ ಇನಿ ಆಯ್ತಾ ಇನಿ 7ನೇ ತಾರೀಕತೆ ಇನಿ ಪೋಸ್ಟರ್ ರಿಲೀಸ್ ಆಯ್ತಾ. ಸೊ ಪೋಯಿ ನಮ್ಮ ವಿಟ್ಲ ಪಂಚಲಿಂಗೇಶ್ವರ ಟೆಂಪಲ್ ಅಡೆ ಪೋವಂದಲ್ಲ ಅಲ್ಪ ಪೋದು ಆಕ್ಲೇನು ಮೀಟಾದು ನಮಕ್ ಪೋಸ್ಟರ್ ರಿಲೀಸ್ ಕಾರ್ಯಕ್ರಮ ಉಂಡು ಒಂಜಿ ಎಲ್ಯ ಮಟ್ಟದ. ಅಂಚ ಅವೇನು ಮಲ್ತದು ಬರ್ಕ ಅಜ್ಜಿ ನಡೆ ಹೋಗೋಣ ಅಪ್ಪ ಇನ್ಯಾ ಎಂಕ್ಲು ಬರೋಡಾ ಗಮತುಂಡ ಕೋರಿಂಡ ಸುಕ್ಕಂಡ ಸುಕ್ಕಜ್ಜ ಪಾಯಸ ಲಾಡುಂಡ ಲಾಡಿಜ್ಜಿನ ಬರ್ಪುಜನ್ ಲಾಡ್ ಬೋಡೆ ಎಂಕ್ ಲಾಡ್ ಮೈನ್ ಇಜ್ಜ ಮಾತಗಡ್ಲೆ ಎಜ್ಜಿಗೆನಾ ನಮ್ಮ ದನುಕೊಡ್ಡೆ ಬೈದಿರಿ, ದನುಕೊಡ್ಡೆ ಜಾಯಿನ್ ಹತ್ತಿರಿನಿ ಕೊಡೆ ಲೈವ್ಡ್ಕೆ ಏನು ಅಂದಿರ್ತೀರಿ ಓಲೆ ಓಲೆ ಆಯ್ ಓಲೆ ನ್ಯಾಮಂಡೆ ಎಂಗ್ಳು ಮಾತ ಮೂಲೆ ಉಪ್ಪುಜಿರಿ ಇಡೀ ಒಂಜೆ ಕುಟುಂಬ ಮೂಲೆ ಉಪ್ಪಣೆ ಬರೀ ಅಲ್ಪ ಯಾಕಲಾಕಲ್ಲ ಇಲ್ಲಡ ಉಪ್ಪೇರು ಹಾಕಲ್ಲ ಅಂಡೇನು ಅಂಚ ಒಟ್ಟಿಗೆ ಪೋಂದಿಲ್ಲ ಎಂಕ್ಲು ಸರಿ ಪಿದಾಡ್ಗ ಓಕೆ ನಮ್ಮ ಪೂರ ಸೆಟ್ ಆಂಡ್ ಅಂಚ ನನ್ನತ್ತೆ ಪಿದಾಡ್ನು ವಿಟ್ಲ ಪಂಚಲಿಂಗೇಶ್ವರ ಟೆಂಪಲ್ ಅಂಚ ಒಂಬರಕ್ಕೆ ಎತ್ತರ ಪಂತೀರು ಬಟ್ ಇತ್ತೆ 8 ಕಾಲ ಒಂದು ಬತ್ತಂಡು ಅಂಚ ಪಿದಾಡ್ಗ ನಮ್ಮ ದನುಕೊಡ್ಡೆರೊಟ್ಟಿಗೆ ದನುಕೊಡ್ಡೆ ಸುಮಾರು ದಿನ ಆಡತ್ತ ಸುಮಾರು ದಿನ ನನ್ನ ಇಲ್ಲ ಬೋದಿತ್ತೆ ಅಂಚ ಇನ್ನಿತ್ತ ಕಾಂಡೆ ಬತ್ತೀನಿ ಅಂಚ ಆಟಿಡ್ ರಜೆ ಆತ ಆಟಿಡ್ ಅಲಕ್ಕ ರಜೆ ಆಟಿಡ್ ಕುಲೆಕ್ ಮಾತ್ರ ಬೇಲೆ ಎಕ್ಲಿಕ್ ರಜೆ ಹತ್ತಿರೋಡು ನಮ್ಮ వచ్చి ಫಸ್ಟ್ ಟೈಮ್ ಇನಿ ಗೆಸ್ಟ್ ಗೆಸ್ಟ್ ನತ್ತೆ ಅಂಜಿ ಅಂಚನ ಅನ್ಪೇರು ನೀ ಫ್ರೆಂಡ್ಶಿಪ್ ಪೋಪನೆ ಆತ ಮಕ್ ಗೆಸ್ಟ್ ಆಪಿನಾತ್ ಮಲ್ಲ ಜನ ಆತ ಜನಮ್ಮ ಒಂಜಿ ಅಕ್ಲಂಜಿ ಏಕದೊಮ್ಮೆ ಶಾರ್ಟ್ ಫಿಲ್ಮ್ ಪೂರ ಮಲ್ತ್ ಕೊರ್ತಿತ್ತು ಒಂಜಿ ಎಡಿಟಿಂಗ್ ಪೂರ ಅಂಚ ಒಂಜಿ ಸಪೋರ್ಟ್ ಅದು ಪೋಂದು ಉಪ್ಪನೆ ಆತಿ ಅಕ್ಲಂಜಿ ಆತನ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ದೇರು ಅಪ್ಪ ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಕೊರಕ ಅಂದ ಆತಿ ಅದಕ್ಕೋಸ್ಕರ ಪೋಂದು ಉಪ್ಪನಿ ಸಾಲತ್ತೂರು ವಿಟ್ಲ ಪಂಚಲಿಂಗೇಶ್ವರಿಗೆ ಈ ಸರಿ ಭಯಂಕರ ಬಾರದೀಗ ನಿಂಗೆ ಸುಮಾರು ಸರಿ ಪೋಯ ಮಾರ ಈ ಸರಿ ಹಾಂ ಮುಂಚೆ 4 ಸಾರಿ ಆಂಡ ಇಂಚನಿ ಶೂಟದ ಪಗ ವಿಟ್ಲಗೆ ಬಾರದಿಕ್ಕನದ 5 ಸಾರಿ ವಿಟ್ಲಗೆ ಬಾರದಿಕ್ಕಂಡು ಸಮ್ಮನಗೆ ಅಂಡ್ ಇಂಚ ಕೂಡ ಸಮ್ಮನಲ್ಲ ಶೂಟ್ಲ ಸುಮಾರು ದಿಕ್ಕನದ ವಿಟ್ಲ ಸೈಡ್ ವಿಟ್ಲದಲ್ಲಿ ಭಯಂಕರ ಮಳೆ ವಿಟ್ಲ ಎತ್ತನ ಬರ್ಸ ಭಯಂಕರ ಬರ್ಸ ನಿಂಚಿ ಬರ್ಸ ಬತ್ತದು ಲಕ್ಕ ಚಂಡಿ ಬಂಡಿ ಲಗದೆ ಬೋಗಿ ವಿಟ್ಲ ಟೆಂಪಲ್ ಎತ್ತಿತು ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ವಿಟ್ಲ ಟೆಂಪಲ್ದ ಎದುರುಲ್ಲ ನಮ್ಮನೆ ಇತ್ತೆ ಅಲ್ಪ ಉಳ್ಳರಿಗೆ ಬೈದರಿಗೆ ರೆಡಿ ಆತರಿಗೆ ಮಂಚ ಇತ್ತೆ ಪೋಯಿ ತೂಕ ಅಂಚಿನ ಮಾತ್ರ ಸೆಟಪ್ ಉಂಡು ಗೊತ್ತುಜಿ ಬರ್ಸ ಬತ್ತದು ಕೊಡೆ ಇಲ್ಲಡ ಬಾಕಿ ಆತದೆ ಎಂಚ ಪೋಪು ನೀನಿತ್ತೆ ಎಂಕಲ್ ಅಂಜಿ ಚಲಿക്കുന്നു ಬಾವಾ ಚಲಿക്കുന്നു ಇಂದು ಚಳಿ ಅಂಚ ವೆಯ್ಟಿಂಗ್ ಬರ್ಸ ಅಂಜಿ ಬತ್ತಂಡ ಅವರ ಖುಷಿ ಆಪಂಡು ಓರಲ್ಲ ಬೆಚ್ಚಾಪಂಡು ಅಂಚ ತೂಕ ವೆಯ್ಟ್ ಮಂತೋನಲ್ಲ ಅಟ್ಲಡೆ ಕೊಡೆ ಕಣೆಯರ ಬಂಡೆ ಓಲ್ಕೊರೋಡು ಇತ್ತು ದೇವಸ್ಥಾನ ಎದುರಿಲ್ಲ ಅವನಂತ ದೇವಸ್ಥಾನ ಇಲ್ಲ ಪಂಚಲಿಂಗೇಶ್ವರ ಹ್ಞೂ
ಹಾಂ ಅಲ್ಲಿ ಇರ್ನ ಮದಿಮಾಯರು ಉಳ್ಳೇರ ಅನ್ಮಾರ ಅರೆ ಗಡ್ಡವಾದ ಅಂದಾಜಾಬು ಜಂಕ್ ಅರೆ ಆರನೇ ಉಂಡು ಎಲ್ಲ ಬಾರ್ದು ಹಾಂ ಎಲ್ಲತ ಹೊಸ ಗಾಡಿ ಯಾರು ದೇವಸ್ಥಾನಕ್ಕೆ ಬತ್ತೇರ ಅಂದು ಆರು ಮಾತ್ರ ಹಂಗಿರ್ತದೆ ತಿಕ್ಕು ಯಾರ ಗೊತ್ತು ಜರ ಉಲಾಯಿ ಪೋಯೇರಿ ನಾನು ಪಿದ ಇಲ್ಲ ಬತ್ತು ಎದೊಡ್ ತಿಕ್ಕೇರಂಡ ಕೊರ್ಪೇನ್ ಹೆಂಗ ಆರ ಮುರಾಣಿ ಫುಲ್ ಶೇವ್ ಇತ್ತ ಇನ್ನು ಗಡ್ಡಾಡುಲ್ಲ ಹೆಂಗ ಅಂದ ಹತ್ತ ಅಂದ ಉಟ್ಟ ನಮ್ಮ ವಿಟ್ಲ ಟೆಂಪಲ್ದ ಎದುರಲ್ಲ ಐತೆ ಅರ್ಧಗೆ ಸಮಾಸ ಆಯ್ತು ಇದಕ್ಕೆ ಶೂಟ್ ಬುಕ್ 20 ದಿನ 42 ಅಂದ ಜಾಸ್ತಿ ಆತನ ನಮ್ಮ ಯದು ವಿಟ್ಲ ಒಂಜಿ ರಂಗಭೂಮಿ ಕಲಾವಿದರು ಅಂಚನೆ ಸಿನಿಮಾ ರಂಗೋಡ್ಲ ಒಂಜಿ ಮೆನ್ಕೊಂದುಲ್ಲೇರು ನಮ್ಮ ಒಂಜಿ ಪ್ರತಿಭೆ ತುಳುನಾಡದೊಂಜಿ ಪ್ರತಿಭೆ ಸಪೋರ್ಟ್ ಉಪ್ಪಾಡು ನೆಕ್ಸ್ಟ್ ಕಾಂತಾರ ಪನ್ಪುರ ಒಂಜಿ ಫಿಲ್ಮ್ ಬರೋದುಂಡು ಯಾಕೆ ಸಪೋರ್ಟ್ ಉಪ್ಪಾಡು ಅರೆಗೆ ನಿಗ್ಲಿಲ್ಲ ಸೊಲ್ಮೇಲೆ ಮೋಕೆದ ಪಾತೆರ ಬಾತುಕ್ಲಾಡ ಇನಿ ಕೊಡದ ಫ್ರೆಂಡ್ಸ್ ದುಂಬೆ ಮಳೆ ಬರ್ತಾ ಇದೆ ಆಯ್ತು ಅವನಿಗೆ ಆಲ್ಬಮ್ ಸಾಂಗ್ಸ್ದ ಬ್ಯಾನರ್ ಬಿಡುಗಡೆ ಅವನೊಂದು ದೇವ್ರನ್ನ ಪ್ರತಿ ಇದೆ ಕೊಡದಲ್ಲ ಕ್ರಿಯೇಷನ್ಸ್ ಬಿಟ್ಲ ಅನ್ನಪೂರ್ಣೇಶ್ವರಿ ಕ್ರಿಯೇಷನ್ಸ್ ಬಿಟ್ಲ ಐಟ್ರ ಅವತ್ತಿದ್ದು ನಮ್ಮ ಶ್ರೀರಕ್ಷೆ ಅಂತ ಒಂದು ಆಲ್ಬಮ್ ಸಾಂಗ್ಸ್ ಬಿಡುಗಡೆ ಮಾಡ್ತಾರೆ ಆಯ್ತಾ ಪೋಸ್ಟರ್ ಎಲ್ಲ ರಕ್ಷಾ ಬಂಧನದಾನೆ ಅವನು ಬಿಡುಗಡೆ ಮಾಡ್ತಾರೆ ಉಂಟು ದೇವರ ಪೊರ್ಲೋಡೆ ಪಂಚಲಿಂಗ ದೇವರನ್ನ ಪಾದ ಅನ್ನಪೂರ್ಣೇಶ್ವರಿ ಕ್ರಿಯೇಷನ್ಸ್ ಅನ್ನಪೂರ್ಣೇಶ್ವರಿ ಕ್ರಿಯೇಷನ್ಸ್ ಹಾಕಿನ ಶ್ರೀರಕ್ಷಾ ಅಂತ ಒಂದು ಆಲ್ಬಮ್ ಸಾಂಗ್ಸ್ ಪದ್ಯ ಬಿಡುಗಡೆ ಮಾಡೋ ಸಂದರ್ಭ ಆ ಬ್ಯಾನರು ಬಿಡುಗಡೆ ಮಾಡೋ ಸಂದರ್ಭಗಳು ದೇವರು ಸಹಕಾರಿತ್ತೊಂದು ಮಾತೆರ್ನ ಸಂಪೂರ್ಣ ಸಹಕಾರ ಮಾತೆರ್ನ ಒಂದು ಆಕರ್ಷಣೆ ಮಾಡಬೇಕು ಆಯ್ತು ಬರ್ಪುಣಿನ ಪೊರ್ಲು ಬಿಡುಗಡೆ ಆಗಬೇಕಲ್ಲ ಅದು ಬರ್ಪುಣಿನ ದುರಿತವನ್ನು ನಿರ್ಧಾರಿಸಿ ನಾನು ದುಂಬಗಲ ಯಥಾಶಕ್ತಿ ಇಂಚನೆ ಮತ್ತೊಂದು ಕೊಡುವಂತು ದೇವರ ಅನುಗ್ರಹಿಸಿಕೊಡು ಮುಸ್ಲಿಂ ಭಕ್ತಿವರ್ಗ ಪ್ರಾಣಾರ್ಥನೆ ಶೋಭಮಾನಮಹೀಯತೆ ಧಾನ್ಯಂ ಧನಂ ಬಹುತ್ರಲಾಭಂ ಶತಸಂವತ್ಸರಂ ದೀರ್ಘಮಾಯುಃ ನಮ್ಮ ಆಲ್ಬಮ್ ಸಾಂಗ್ದ ಪೋಸ್ಟರ್ ನಮ್ಮ ಪೂಜೆ ಆಂಡ್ ಚೆತ್ತ ಪೂಜೆ ಮಾತ ಆದ್ ನನ್ನ ಇತ್ತಲ್ಪ ಒಂಜಿ ಮಂದಿರ ಉಂಟು ಅದೊಂದು ಫ್ಲೆಕ್ಸ್ ಮಾತ ಇನ್ನೊಂದು ಉದ್ಘಾಟನೆ ರಡ್ಡು ಪಾತ್ರ ಅಮ್ಮ ರಡ್ಡು ಪಾತ್ರ ಯಾಪಲ ವಾನೋದು ರಡ್ಡು ಪಾತ್ರ ನಿಕ್ಕಲು ವಾನೋಡಿ ಇನಿ ಆಶೀರ್ವಾದ ಲಚ್ಚ ದೇವೇರನ ಆಶೀರ್ವಾದ ಇತ್ತು ನಾಂಡು ಆತೆ ಅಚಲ ವಿಚಲ ಸೂರ್ಯರಿಗೆ ಬರ್ರೆ ಆಯ್ತ ಅಂದ ಈ ಜನ ಬೈದವರು ವ್ಯವಸ್ಥಾಪಕದಲ್ಲಿ ಅಲ್ಲಿ ವ್ಯವಸ್ಥೆ ಇರ್ತಾರ ಎಡ್ಡಾನ್ ಮುಲ್ಪದ ವ್ಯವಸ್ಥೆ ಬಿಹೈಂಡ್ ದಿ ಸೀನ್ ಅಂಚಾರೆ ಏನು ತೋಜಾಡ ನೆಂಕಲ್ ಅಂದು ಪೂರ ಮೈನೆ ಅಂದು ಡಿಒಪಿಯಾ ಎಲ್ಲ ಕೂಡ ದೊಡ್ಡಪ್ಪ
ಕ್ರಿಯೇಷನ್ಸ್ ಇಟ್ಲ ಅಂದೆತ್ತ ತಿರ್ದು ಶ್ರೀರಕ್ಷೆ ಪಂಪನ ಆಲ್ಬಮ್ ಸಾಂಗ್ಸ್ ನೀನು ನಮ್ಮ ಆಯ್ತಾ ಬ್ಯಾನರ್ನ ಬಿಡುಗಡೆ ಅಂತ ಈ ಕಾರ್ಯಕ್ರಮ ಪೊರ್ಲುಟೆ ಅಕ್ಲೆನ ಈ ಶ್ರೀರಕ್ಷೆ ಪಂಪನ ಆಲ್ಬಮ್ಮು ಮಾತೆಲ್ಲ ತೂದು ಸಬ್ಸ್ಕ್ರೈಬ್ ಆತು ಅವ್ನು ಶೇರ್ ಮಾಡ್ತದೆ ಎಡ್ಡೆ ರೀತಿಯ ಜನಕ್ಲಿನ ಜನ ಮೆಚ್ಚಿಗೆ ಪಡೆವಾಡು ಅಂಚನೆ ವಿಟ್ಲ ಬುಕ್ಕ ಈ ನಮ್ಮ ಜವನಿಯರು ಇಂಚಿನ ಒಂಜಿ ಕಾರ್ಯಗೂ ಕೈಪಾಡ್ನು ಭಾರಿ ಖುಷಿ ಪಂಡ್ಪುಂಡು ದಾಯಕಂಡ ವಿಟ್ಲ ಪಂಡ ದುಂಬೆ ಕಲಾವಿದರ್ನ ಊರು ಇಂದು ನಮ್ಮ ಎದುರುಡೆ ಬುಳೆನ ಅಂಚಿನ ಒಂಜಿ ಜವನಿಯರು ನಾನು ದುಂಬುಳ ಅಕ್ಲೆಗೆ ಇಂಚಿನ ಒಂಜಿ ಕೆಲಸ ಮಾಡ್ತಾರ ಆ ಪಂಚಲಿಂಗೇಶ್ವರ ದೇವರು ಅಂಚನೆ ನಮ್ಮ ಇನಿ ಉದ್ಘಾಟನೆ ಅಂತ ಅಯ್ಯಪ್ಪ ದೇವರು ಅಂಚನೆ ಸಲತ ಮಾತ ದೈವ ದೇವರು ಅಕ್ಲೆನ ಬೆರಿಸಾಯ ಅಂತದ್ದು ಅಕ್ಲೆನ ಈ ಕೆಲಸನು ಜನ ಮೆಚ್ಚಿನ ಅಂಚನೆ ಆವಡು ಅಕ್ಲೆಗೆ ಅಂಚಿನ ಈ ಕೆಲಸ ಮಸ್ತ್ ಮೆಚ್ಚಿಗೆ ಬರ್ತದೆ ಆ ಅಕ್ಲೆಗೆ ಒಂಜಿ ಉರುಪು ಬರ್ತದೆ ಇಂಚಿನ ಕೆಲಸ ಅಕ್ಲೆ ಮುಂದೆರ್ಕಿನ ಅಂಚನೆ ಆ ದೇವಿಯರು ಅನುಗ್ರಹ ಮಾಡ್ಪಾಡು ಶ್ರೀರಕ್ಷೆ ಪಂಪನ ಆಲ್ಬಮ್ ಸಾಂಗ್ಸ್ ಮಾತೆಲ್ಲ ಕೇಳಿದು ಅವು ಜನಮೆಚ್ಚಿಗೆ ಪಡೆಯೋಡು ಪಣದು ಶುಭ ಹಾರೈಸ ಒಂದು ಎನ್ನರೆಡ್ಡು ಪಾತ್ರ ಮುಗಿತೇವೆ ಕಲೆ ಕಲಾವಿದಗೆ ಕಲಾಮಾತೆ ಕೊರ್ನ ಸಂಪತ್ತು ಅಂಚಾದ ಕಲಾವಿದರ ಮಿತ್ತು ಕಲಾಮಾತೆ ಏಪಲ ಅಭಯ ಆಶೀರ್ವಾದ ಕೊಡ್ತಾರೆ ನಟರಾಜಿ ನಟಶೇಖರೆ ನಟ ಭಯಂಕರೆ ಪಂಚಲಿಂಗನ ಮನ್ನಡು ಇನಿ ಅನಾವರಣ ಆಗ್ತದೆ ಪುರ್ಲುಡು ಮೂಡ್ದು ಬರಡು ಹುಮ್ಮಸದ ಕಲಾವಿದರಿಗೆ ಕಲಾಮಾತೆ ಇದ್ದೆ ಅಭಯನ ಕೊಡ್ದು ಕಾತನಾಡು ಅಯ್ಯರ್ ಬಂದ್ಲೇಪನೆ ಮೂರು ಬಿಟ್ಲದ ಮನ್ನಡು ಮಸ್ತ್ ಅವೈತು ಕಲೆಗೆ ಪ್ರಚಾರ ಪ್ರೋತ್ಸಾಹ ಕೊಟ್ಟು ಮಕ್ಕಳು ಮಸ್ತ್ ಜನ ಒಳ್ಳೆಯರು ನನ್ನ ಕಲಾವಿದರು ಬುಲಿದು ಬರಡು ಕಲಾವಿದರು ಏಪಲ ತರ ಅಭಿವೃದ್ಧಿ ಅವಳನ್ನು ಆಶೀರ್ವಾದ ಮೋಕಿದ ಸುರುಕುವೆ ನಮ್ಮ ಊರದ ಮುಲ್ಪದ ದೈವದೇವೇರಿ ಯಾಕೆ ಮಾತ ಮನಸ್ಸರೆ ನಮ್ಮ ನೆನೆತ್ತೊಂದು ಇನ್ನು ಅನ್ನಪೂರ್ಣೇಶ್ವರಿ ಕ್ರಿಯೇಷನ್ ಪ್ರೆಸೆಂಟ್ ಮಲ್ಪನಂಚಿನ ಅಚಲ್ ವಿಟ್ಲ ಅಂಚನೆ ರಸಿಕ ಮುರುಳ್ಯ ಪನ್ಪುನಾರ್ ಆ್ಯಕ್ಟ್ ಮೌದಿನ ಅಂಚಿನ ಶ್ರೀರಕ್ಷೆ ಪನ್ಪಿನ ಒಂಜಿ ಆಲ್ಬಮ್ ಸಾಂಗ್ದ ಇನ್ನು ಪೋಸ್ಟರ್ ರಿಲೀಸ್ ಆಂಡ್ ಅಂಚನೆ ನೇತ ಸ್ಟೋರಿ ಡೈರೆಕ್ಷನ್ ಸಿನಿಮಾಟೋಗ್ರಫಿ ಮಲ್ತಿನಾರು ನಮ್ಮ ಆತ್ಮೀಯರು ಕಾರ್ತಿಕ್ ಕುಮಾರ್ ಅಂಚನೆ ಕಾನ್ಸೆಪ್ಟ್ ನೇತ ಲಿರಿಕ್ಸ್ ಮಾತ ಬರೆತಿನಾರು ಅಚಲ್ ವಿಟ್ಲ ಒಂಜಿ ಎಡ್ಡೆ DOP ಅಂಚನೆ ಮಾತ ಮೊಕ್ಕಲ್ನ ನೆಕ್ ದುಂಬೆ ಒಂಜಿ ವರ್ಕ್ ಮಲ್ತಿತ್ತೆ ಲಾಪ ಅನ್ಪಿನ ಒಂಜಿ ಶಾರ್ಟ್ ಫಿಲ್ಮ್ಗೆ ಏನು ವರ್ಕ್ ಮಲ್ದಿತ್ತೆ ಒಂಜಿ ಎಡಿಟಿಂಗ್ ವರ್ಕ್ ಮಲ್ದಿತ್ತೆ ಐಟೆ ಮೊಕ್ಕಲಡ ಒಂಜಿ ದಾದಾನ ಒಂಜಿ ಹುರುಪು ಇತ್ತನು ಪಂಡ ಐಟೆ ಒಂಜಿ ಕ್ರಿಯೇಟಿವ್ನೆಸ್ ಇತ್ತನು ಅಪಗ ಇತ್ತೆ ಒಂಜಿ ಈ ಸಾಂಗ್ ಮಲ್ದಿರಿ ಶ್ರೀರಕ್ಷೆ ಪನ್ಪಿನ ಒಂಜಿ ಸಾಂಗ್ ಯಾನು ಯಾರು ಪನ್ನಗನೆ ಪಂಡು ಫಸ್ಟ್ ಸಾಂಗ್ ಒಂಜಿ ಸೆನ್ ಮನ್ಪಲೆ ಎಂಕಂದು ಪಂಡ ಎಂಕ ಕೇಂದ್ರ ಎಂಕ ಮಸ್ತ್ ಖುಷಿ ಆಂಡು ಒಂಜಿ ಎಡ್ಡೆ ಒಂಜಿ ಎಫರ್ಟ್ ಪಾಡ್ದು ಒಂಜಿ ಸಾಂಗ್ ಮಲ್ದಿರಿ ಏನು ಆಡಿಯೋಕ್ಕೆ ಅಂದೆ ಅಂಚನೆ ವೀಡಿಯೋ ಸಾಂಗ್ ಎಲ್ಲ ಅಂಚೆ 11 ತಾರೀಕು ಆತ 11 ತಾರೀಕಿಗೆ ಅನ್ನಪೂರ್ಣೇಶ್ವರಿ ಕ್ರಿಯೇಷನ್ ಪನ್ಪಿನ ಚಾನಲ್ಡ್ 8 ಗಂಟೆಗೆ ಬಯ್ಯ 5:30 ಗಂಟೆಗೆ ರಿಲೀಸ್ ಆವೊಂದುಂಡು ಅಪಗ ಮಾತೆರ್ಲ ಆ ಸಾಂಗ್ ನಂಜಿ ತೂವೋಡು ಮೆಕ್ಕಲ್ನ ಈ ಚಾನಲ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ತಾರ ಮಾತ್ರ ಈ ಸಾಂಗ್ ನಿಕ್ಲೆ ಕರೆಕ್ಟ್ ರೀಚ್ ಆಪುಂಡು ಶ್ರೀರಕ್ಷೆ ಪನ್ಪಿನಂಚಿನ ಸಾಂಗ್ ರಕ್ಷಾಬಂಧನ ದಿನತ್ತಾನಿ ರಿಲೀಸಿಂಗ್ ಫಂಕ್ಷನ್ ರಿಲೀಸ್ ಆವೊಂದುಂಡು ಅವಾಗ ಮಾತೆರ್ಲ ಅವೇನು ತೂದು ನಮ್ಮ ಈ ಜವನಿಯರಿಗೆ ಮಾತು ಸಪೋರ್ಟ್ ಮಲ್ಪಡು ಬರ್ಪಿನಂಜಿನ ಹೊಸ ಪ್ರತಿಭೆಲು ಎಲ್ಲೆಲ್ಲೆ ಪ್ರತಿಭೆಲಿಗೂ ನಮ್ಮ ಸಪೋರ್ಟ್ ಮಲ್ತನ ಮಾತ್ರ ಹಾಕಲು ನನ್ನ ದುಂಬಗ್ ಮಲ್ಲ ಸಾಧನೆ ಮಲ್ಲ ಒಂಜಿ ವರ್ಕ್ ಮಲ್ಪೋಡು ಅಂಚನೆ ನನಲಾತ್ ಎಡ್ಡೆ ಶಾರ್ಟ್ ಫಿಲ್ಮ್ಸ್ ಮಲ್ಲ ಫಿಲ್ಮ್ಸ್ ನಿಕ್ಲೆ ಮಲ್ಪಲೆ ಆ ದೇವ್ರ ನಿಕ್ಲೆಗೆ ಆಶೀರ್ವಾದ ಉಪ್ಪಡೆ ಆಪಲ ಮಾತೆರೆಗ್ಲ ಎನಡೊಂಜಿ ಇಡೆಲಿತ್ತು ನಿಕ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಎಡ್ಡೆ ಆವಡ್ ಥ್ಯಾಂಕ್ ಯು ಡೈರೆಕ್ಟರ್ ಅದು ಓಕೆ ನಿಖಿಲ್ ಬಾಲ್ನ ಐತ ಬಗ್ಗೆ ಅವೇ ಸುಮಾರು ದಿನದಿಂದ ಒಂಜಿ ಆಲ್ಬಮ್ ಸಾಂಗ್ ಅನ್ಕೊಡೊಂದಿತ್ತಂಡೆ ಐನೊಂಜಿ ಪ್ರಯುಕ್ತ ಒಂಜಿ ಶ್ರೀರಕ್ಷೆ ಅನ್ಪುನ ಆಲ್ಬಮ್ ಸಾಂಗ್ ಮಂತೊಂಜಿ ಮಸ್ತ್ ಒಂಜಿ ಖುಷಿ ಆದ್ ಇಷ್ಟ ಬಂತದ್ದು ಮಂತನ ಅಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಇಂದು ರಕ್ಷಾಬಂಧನದಾನಿ ಬೈ 5:30ಕ್ಕೆ ಸರಿಯಾದ ಶ್ರೀ ಅನ್ನಪೂರ್ಣೇಶ್ವರಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆಯ್ರಂಡು ಅಂಚೆ ಮಾತೆರ್ಲ ಅಂದಕ್ಕೆ ಸಪೋರ್ಟ್ ಮಾಡ್ಕೊಡು ಅದಕ್ಕೆ ಏನಂದ್ರೆ ಅವಂಗೆ ಒಂಜಿ ರಕ್ಷಾಬಂಧನದ ಒಂಜಿ ಸ್ಪೆಷಲ್ ಅದು ಪ್ರೆಸೆಂಟ್ ಮಾಡ್ಕೊಂಡು ಇತ್ತು ಅಂಚೆ ನಮ್ಮ ಟೀಮ್ ಅದು ಸೇರಿದ ಒಂಜಿ ಮಂತದ ಅದಕ್ಕೆ ಮಾತೆಲ್ಲ ಬರ್ತದೆ ಇತ್ತು ಸಪೋರ್ಟ್ ಕೊಡ್ತಾರೆ ಇಂಚನೆ ನಮ್ಮ ನೆಕ್ಸ್ಟ್ದ ಒವೇ ಪ್ರಾಜೆಕ್ಟ್ ಅವರು ಒಂಜಿ ಸಪೋರ್ಟ್ ಇರ್ತಾರೆ ಖಂಡಿತ ಮಾತಾಡಿಲ್ಲ ನನಗೆ ತುಂಬ ಖುಷಿ ಆಯಿತು ಅಂದರೆ ಇದಕ್ಕೆ ಕಾಯ್ತಾ ಇದ್ದೆ ನಾನು ಯಾವಾಗ ರಿಲೀಸ್ ಆಗ್ತದೆ ಅಂತ ಇವತ್ತು ಪೋಸ್ಟರ್ ರಿಲೀಸ್ ಆಯಿತು ಇನ್ನು ಸಾಂಗಿಗೆ ಕಾಯ್ತಾ ಇದ್ದೀನಿ ಯಾವಾಗ ರಿಲೀಸ್ ಆಗ್ತದೆ ಅಂತ ಹೀಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಥ್ಯಾಂಕ್ ಯು ನಮ್ಮ ಆಲ್ಬಮ್ ಸಾಂಗ್ಸ್ ಫುಲ್ ಖುಷಿ ಇಟ್ಟು ಆ್ಯಕ್ಟ್ ಮಾಡ್ತದ ಅದಕ್ಕೆ ಎಡ್ಡೆ ಆಂಡು ಪೂರ ಕರೆಕ್ಟ್ ಟೈಮ್ಗೆ ಆತಂಡು
ರಿಲೀಸ್ ಯಾರಾಗ ಆತಂದಿಲ್ಲ ಓಕೆ ದಾಲಜ್ಜಿ ಎಲ್ಲೆಜ್ಜಿ ಜೋಕುಲು ಒಂಜಿ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಅವೇಟ್ ಆ್ಯಕ್ಟ್ ಮಲ್ದೇರಿ ಅಪ್ಪ ಎಲ್ಲೆಲ್ಲೆ ಜೋಕುಲ್ ಒಂಜಿ ಆ್ಯಕ್ಟಿಂಗ್ ನಿಂಕಲ್ ತೂವೊಡಿ ಶ್ರೀರಕ್ಷೆ ಪನ್ಪಿನ ಒಂಜಿನ ಆಲ್ಬಮ್ ಸಾಂಗ್ನ ಮಾತೆರ್ಲ ತೂದು ಅಕ್ಲೆಗೆ ಸಪೋರ್ಟ್ ಮಲ್ಪಲಿ ನನ್ನ ಆತ ಜೋಕ್ಲೆಗೆ ಎಡ್ಡೆ ಆಡು ನನ್ನ ಆತ ಫಿಲ್ಮ್ ಮಾತು ಅವಕಾಶ ನಿಕ್ಲೆಗೆ ತೀಕಡೆ ಬಂದು ಎಂಕಲ್ ಒಂಜಿ ಹಾರೈಕೆ ಕೆಲವು ಸ್ಪಾನ್ಸರ್ ಸಾಂಗ್ ಎಡ್ಡೆ പക്ഷെ ഈ സರಿ ಈ ಕ್ಯಾಮರಾ ವರ್ಕ್ ಮಾಡ್ತಾರ ಬೋರ್ಡ್ ಬಂಡ ಕ್ಯಾಮರಾಮ್ಯಾನ್ ಕ್ಯಾಮರಾ ವರ್ಕ್ ಮಲ್ತು ಇತರ ತಿರುವಡೆ ಬಾಕಿ ಎರಡು ಆಕ್ಟಿಂಗ್ ಉಂಡೊಂದು ಬಣ್ಣಗ ನಮ್ಮ ತೋಜವಡೆ ಪ್ರತಿಯೊಂದಿಲ್ಲ ಅಂಚ ಮಲ್ತರನೆ ಜನಕ್ಲೆಲ್ಲ ಗೊತ್ತಾಗ ಮಕ್ಕ ಬೇರೆ ಕೊಂಚ ಹೀರೋ ಆಪರ ಅಂಚಿನ ಲೊಕ್ಕಲ ಉಂಡು ನೆಕ್ಸ್ಟ್ ಶಾರ್ಟ್ ಮೂವಿ ಮಲ್ತನ ಐಟ್ ಎಡ್ಡೆ ಕ್ಯಾರೆಕ್ಟರ್ ವಿಷಾಮೃತ ಎಡ್ಡೆ ಎಂಕ ಅಪ್ಪಗನ ಒಂಜಿ ಲೆಕ್ಕಾಚಾರ ಒಂಜಿ ಎಂಚ ಗೊತ್ತುಂಡ ಈ ಉಮೇದ್ ಮಲ್ತೊಂದು ಬೋರ್ಡ್ ఒక ಕಾರ್ತಿಕ್ ಸ್ಲೋ ವರ್ಕ್ ಇಲ್ಲ ಸ್ಪೀಡ್ ತಾಳ್ಮೇಡ ಮಲ್ಪೇರತ್ತೆ ಸ್ಲೋ ವರ್ಕ್ ಎಂಚ ಸ್ಲೋ ವರ್ಕ್ ಆಲೋಚನೆ ಮನ್ಪಂದು ಟೈಮ್ ಕೊರ್ದು ನಮ್ಮ ಈ ವರ್ಕ್ ಡಂಜೆ ನಮ್ಮ ಅಮಸರ ಮಲ್ಪಂದು ಇತ್ತೆ ಇನ್ನಿಡ್ದೆಲ್ಲ ಗಾವುಡು ಬಂದು ಕೈಕರ ಪ್ಲಸ್ ಕಮ್ಮಿ ಟೈಮ್ ದೊಂದು ವರ್ಕ್ ಮಲ್ತನ ಮಾತ್ರ ನಮಗೆ ಔಟ್ಪುಟ್ ಕನೆಯರ ಸಾಧ್ಯತೆ ಸುಮಾರು ದಿನ ಆಯ್ಕಲ್ಲ ಪ್ಲಾನ್ ಮಾಡ್ಬಿಟ್ಟು ನಾನು ಒಂಜು ಪ್ರಾಜೆಕ್ಟ್ ನಮ್ಮ ಜೀವನ ಇಡೀ ಉಪ್ಪು ನಂಚಿನ ಪ್ರಾಜೆಕ್ಟ್ ನಮ್ಮ ಮಸ್ತ್ ಜನ ಇತ್ತ ಕೆಲವರು ಮಲ್ಪೇರಿ ಶಾರ್ಟ್ ಫಿಲ್ಮ್ ಮಾತ್ರ ಮಲ್ಪೇರಿ ದಾಲಜಿ ಅವು ಒಟ್ರಾಸಿ ಆಂಡ ಶಾರ್ಟ್ ಫಿಲ್ಮ್ ಆಡು ಓಲಾಡು ಅಂಚಾರದಲ್ಲಿ ನಮ್ಮ ಉಮೇದಕ್ಕೆ ಬೂರ್ಣದ ಒಂಜಿ ರೋಲ್ದ ಬಗ್ಗೆ ಇಟ್ಲ ಆಯ್ತಾ ಕ್ಯಾರೆಕ್ಟರ್ ಒಂಜಿ ಐನ ರೂಪರೇಷನ್ ಮತ್ತು ನೋಡು ಎಂಚ ಇನ್ವಾಲ್ವ್ಮೆಂಟ್ ಎಂಚ ತೆರಿ ಅಂದೇನೆ ಕೇ ನೋಡು ಇರು ಒಂಜಿ ಎಟ್ಟೆ ವರ್ಕ್ ಮಲ್ತಾರ ನಂಡ ಇದೆ ಲೈಫ್ ಟೈಮ್ ಪ್ರಾಜೆಕ್ಟ್ ಯಾಪಲ ಐನೆ ಬನ ಏಪಲೈನೆ ತೋಪಲ್ಲಿ ಒಂಜಿ ಭಾಗ ಬಂದು ಮೇನ್ ವಿಷಯ ನಾನು ಇನ್ನ ಒಂಜಿ ಮುಂದೆ ಕಲಾವಿದನ ಬ್ರಹ್ಮಣಿ ಘನತೆ ಗೌರವ ಮಾನ ಮರ್ಯಾದೆಗೆ ಧಕ್ಕೆ ಬರನ್ ಲೆಕ್ಕ ಗತ್ತು ಮಟ್ಟು ಮಲ್ಲಾದಿಗೆ ಮನಸ್ಸು ಮುಟ್ಟ ಬರನ್ ಲೆಕ್ಕ ತೂ ఆయన ಘನತೆ ಗೌರವ ಏಪಲ ಕುಂದು ಬರ್ರೆ ಬುಡ್ರಿನೇ ಬಲ್ಲಿದೆ ನಮ್ಮವ್ರಿ ಬಜಿ ಚೀಪ್ ಮಲ್ಪ ಅನ್ನಗ ನಮ್ಮ ఆయన ಮಿಸ್ಟೇಕ್ ಕ್ವಶನ್ ಮಾಡ್ಕೊಳ್ಳಿ ಬಟ್ ನಮ್ಮ ತನ ನಮ್ಮ ಕಲೆ ಉಂಡ್ರೆ ಬಲ್ಲಿ ಯಾನೆ ನೋಡು ಪಾತ್ರದಲ್ಲಿ ಬಟ್ ನಾಲ್ಕು ಜನ ತೂನಾಗ ಬುಡ್ಚಂದ ಬೇಲೆ ಬಂತಂದ ಐಕ್ ಅವಕಾಶ ಕಲಾವಿದೆ ಬಂಡ ಭಾವುಕಾಜೀವಿ ಭಾವನೆ ತೊಟ್ಟು ಬದುಕುಲಿ ಪ್ರತಿಯೊಂದು ವಿಷಯಗಳು ಭಾವನೆ ಪುಂಡ ಎಂಗ್ಲೊಂದು ಎಲ್ಲಿ ಅನುಭವ ಅಂಚಾನಾಗ ಅವೊಂಜಿ ಭಾರಿ ನಿಖಿಲ್ ತಿಂಗ್ ಬಂದ್ಲೆ ನಮ್ಮ ತನ ನಮ್ಮ ಬುಡ್ದುಕೊರ್ರೆ ಬಟ್ ಅಹಂ ಬರ್ರೆ ಅಹಂ ಮಲ್ತು ಬಿಡ್ತೀನಿ ನಾನು ಬೊಕ್ಕದ ಮತ್ತೆ ರಿಸಲ್ಟ್ ಜನಕ್ಲೆ ಕೊಡ್ರು ನಮ್ಮ ವ್ಯೂಸ್ ಮಾತ ಮಲ ಐತೆ ಬಂದ್ಕೊಂಡು ಕೆಲವೊಂಜಿತ ವರ್ಕ್ ಮಲ್ತದಾನಾಗ ವ್ಯೂಸ್ ಕಮ್ಮಿ ಬರ್ತನ ಬೇಜಾರಾವು ಆ ವ್ಯೂಸ್ ನಮ್ಮದು ಎತ್ತೊಂಡ್ರೆ ನಮ್ಮ ನಂತರ ಆಪುಜಿ ನಮ್ಮ ಮಲ್ಪನ ವರ್ಕ್ ನಮ್ಮ ತೋಜಾವನ ಆತಿ ಮೂದು போய் ನಾವೆಲ್ಲ ಸಾರ ಬಯರ್ಲೆ ನಂಚ ವ್ಯೂಸ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಪ್ರಯತ್ನ ಮಾಡ್ತಾ ಒಂದು ಕೂಡ ಆತಿ ನಮ್ಮ ವಿಷಯ ಬಂಡ ಬಾನ ಬಿಡುವ ನಾಟುನು ಬಂಡ್ರೆ ಸಾರಿಟೆ ನಾಟು ಒಂಡಲ ಒಂಜಿ ತಿಕ್ಕಿನ ಜಾಗ ಮಲ್ತೊಂದು ಪ್ಲೇಟ್ ವರ್ಕ್ ಮಲ್ತೊಂದು ಪ್ಲೇಟ್ ಪ್ರತಿಯೊಂದು ವರ್ಕ್ ಮಾಡ್ಕೊಂಡಾಗಲ್ಲ ದಾದಾನ ಸ್ಪೆಷಲ್ ಇದು ಸ್ಪೆಷಲ್ ಆ್ಯಕ್ಚುಲಿ ಈ ರಕ್ಷಾ ಬಂಧನದ ಕಾನ್ಸೆಪ್ಟ್ ಎಲ್ಲ ಸಾಂಗ್ಸ್ ಮಲ್ಬೇರೆ ಮಲ್ದಿಜೆ ಎನ್ನ ಲೆಕ್ಕಾಡಿ ಬಟ್ ಒಂದೊಂಜಿ ಎಟ್ಟೆ ನನ್ನ ಮೆಗ್ದಿನ ಒಂಜಿ ಬಾಂಧವ್ಯ ಎಲ್ಲ ಹಂಚೇನೆ ಖುಷಿ ಅದೇ ಒಟ್ಟಿಗೆ ಒಳ್ಳೆ ಪೂರ ನೈಸ್ ಇರ್ಲಿ ಮಾತಾಡ್ಲಿಲ್ಲ ನೀನು ಪೋಸ್ಟರ್ ಡಿಸೈನ್ ಲೆಡ್ಡೆ ಅದನ್ನು ಬರ ಶೋಕ ಅದನ್ನು ಶಶಿ ಆಚಾರ್ ಕನ್ಯಾನ ಬಜ್ಜೆ ಕ್ರಿಯೇಷನ್ಸ್ ಅವ್ರನ್ನ ವರ್ಕ್ ಮತ್ತು ಕೆಲವು ಬರೋದು ಉಪ್ಪುಂಡು ಮಸ್ತ್ ಎಡ್ಡೆ ವರ್ಕ್ ದೇವಂಡ ಪೋಸ್ಟರ್ ಇತ್ತೀಚೆಗೆ ತೂಪುನ ಮಟ್ಟಗೆ ಎಂಕೊಂಜಿ ಬಾರಿ ಕ್ರಿಯೇಟಿವ್ ಆದುಂಡು ಪ್ರತಿ ಒಂಜಿ ವರ್ಕ್ ಏನು ಮುಲ್ಪದ ಬಿಟ್ಲದ ಬಂಡಿ ಉತ್ಸವದ ಮತ್ತು ಬಲ್ಲದಲಗ ಮಾತ್ರ ಬಾರಿ ಶೋಕ ಶಮೀರ್ ಮುಡಿಪು ನಮ್ಮ ಮಿಕ್ಸಿಂಗ್ ಮಾಲ್ದೇರು ಬಗ ಬಂದ್ರೆಜ್ಜಿ ಪಾತೆರ್ರೆಜ್ಜಿ ದಯವನ್ನು ಶಮೀರ್ ಮುಡಿಪಿನ ಮಾತೆರೆಗಳ ಗೊತ್ತುಂಡು ಅದನ್ನ ವರ್ಕ್ ಇವಾಗ ನೆಟ್ ಘಟಾನುಘಟಿನಕ್ಲಿ ಬರೋ ವರ್ಕ್ ಮಲ್ದೇರು ಲೆಕ್ಕ ನಮ್ಮ ಅಂಜಿ ಸಿಂಗರ್ಸ್ ನಕ್ಲಿ ಸಿಂಗರ್ನ ಶ್ರೇಯಾ ಬಿ ಸಿರೋಡಿಲ್ಲ ನೈಸ್ ನೈಸ್ ಶ್ರೀಯಾ ಬಿ ಸಿರೋಡು ಶ್ರೀ ವಿದ್ಯಾ ಪಾನೆ ಮಂಗಳೂರು ಮತ್ತೆ ನೈಸ್ ಎಡ್ಡ ಸಿಂಗರ್ ನಕ್ಲು ಎಡ್ಡೆಡ್ಡ ಸಿಂಗರ್ ನಕ್ಲು ಪದ್ಯ ಪಂತಿರ್ನಿಕ್ ಪಂಡ್ರೆ ಮಕ್ಕಳು ಕೆಲವೊಂಜಿ ಬೇಲೆ ಹಾಕ್ಲ ಇಪ್ಪನಾಗ
ಅಪ್ಪ ಮಸ್ತ್ ಖುಷಿ ಅಂಡು ಚೀಪೆ ಹೋಯ್ತನ ಒವೇ ಬೇಲೆ ಅನ್ಪುನ ಚೀಪೆ ಕೊಡೋದ ಅಂದೆ ಉಪದ್ರದ ಪೂರ್ವಿಕ್ ಅಂದೆ ತುಲೆ ಮೇನ್ ಅಂದೆ ಮೂಲ ತುಲೆ ಆರ್ಟ್ ಆ್ಯಂಡ್ ಆರ್ಟಿಸ್ಟ್ ಆರ್ಟಿಸ್ಟ್ ಪೋಹನಲ್ಲಿ ಸೂರ ಉದ್ದ ಓಡಾಟ ಹೋಯ್ತದೆ ತೋರ್ಚಿಮೆ ಆಯ್ತೆ ಬೂರ್ಮೆ ಇದು ಸಿಲೇಟೆಡ್ ಪ್ರೊಫೈಲ್ ಬೋ ಬೊಗ್ರೆ ಬೊಗ್ರೆ ಬೊಗ್ಗವ ನಕ್ಕುನೇದಿ ಬೊಗ್ರೆನೆ ಬೇಯಿ ನಾ ಮೊಕ್ಕಲ್ನ ಚೂರ ಅಲ್ಪನಂತು ಮೊಕ್ಕಲ್ನ ಎಲ್ಲಂಜಿ ಸಾಂಗ್ ರಿಲೀಸ್ ಅಪಾಗ ಅಕ್ಲೆಗೊಂಜಿ ಆಲ್ ದಿ ಬೆಸ್ಟ್ ಪಲ್ಲೆ ಆಲ್ ದಿ ಬೆಸ್ಟ್ ಶ್ರೀರಕ್ಷೆ ಆಲ್ ದಿ ಬೆಸ್ಟ್ ಶ್ರೀರಕ್ಷೆ ಓಕೆ ನಮ್ಮ ಪೂರ್ವಿಕ್ ವಿಶ್ ಮಾಲ್ತೆ ಶ್ರೀರಕ್ಷೆ ತಂಡಗ್ ಪಗಂಡ ನಮ್ಮ ಸಾಂಗ್ ಎಡ್ಡೆ ಒಂಜಿ ಹಿಟ್ ಆಪುಂಡು ಅತೆ ಬಾಬಾ ಅತೆ ಹಿಟ್ ಆಪುಂಡತೆ ಸಾಂಗ್ ಎಡ್ಡೆ ಉಂಡತೆ ಶೋಕ್ ಉಂಡತೆ ಮಾತೆರ್ಲ ತೂಲೆ ಪಲ್ಲೆ ಸಾಂಗ್ನು ಓಡೆ ಆ ಬೊನ್ನುಲ್ಲ ಆ ಬೊನ್ನುಲ್ಲ ಆ ನೆಲ್ಲರು ಆ ಅಕ್ಕಲ್ಲೇರು ಅವಳು ಅಣ್ಣೆಲ್ಲೇರು ಆ ಅಣ್ಣೆಲ್ಲೇರು ಮಾತೆರ್ಲ ತೂಲೆ ಪಲ್ಲೆ ಅವಳ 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 ಪೂರಂಡು ಬಂಗಾರ ಬಂಗಾರ ರಕ್ಷಾಬಂಧನದವು ರಕ್ಷಾಬಂಧನ ಗೊತ್ತು ನನಗೆ ಗೊತ್ತುಂಡ ಏಪ ಕಾಂಡೆ ಕಾಂಡತ್ತು ಎಲ್ಲಂಜಿ 11 ತಾರೀಕಿಗೆ ರಕ್ಷಾಬಂಧನ ಗೊತ್ತಾನಾ ರಕ್ಷಾಬಂಧನ ಪಂಡ ಒಂಜಿ ಮೆಗ್ದಿ ಅಣ್ಣಗೆ ರಾಖಿ ಕಟ್ಟದು ಇಂಕ್ ರಕ್ಷೆ ಆದುಪ್ಪಲ ಪನ್ಪುಣ ಒಂಜಿ ಒಂಜಿ ಕ್ರಮ ಓಕೆ ದಿತ್ತಿಕೋ ನಂಗೆ ತುಯ್ಯರ ಬೋಡ್ಸ ಶೋಕಾತನದೆ ಓಕೆ ಗಾಯ್ಸ್ ನಮ್ಮ ಒಂಜಿ ಪ್ರೋಗ್ರಾಮ್ ಇಲ್ಲಿ ಒಂಜಿ ರಿಲೀಸಿಂಗ್ ಫಂಕ್ಷನ್ ಪೋಸ್ಟರ್ ರಿಲೀಸ್ ಅವ ಅದು ಇಲ್ಲಡೆ ಬತ್ತ ಅಂಚ ಮಾತೆರ್ಲ ಏರ್ಲ ಮಿಸ್ ಮಾಲ್ಪೊಡ್ಚಿ ಒಂಜಿ ಎಡ್ಡೆ ಸಾಂಗ್ ಅವೇನು ಮಾತೆರ್ಲ ತೂರ್ಲೆ ಅಕ್ಲ ಚಾನಲ್ದ ಲಿಂಕ್ ನಮ್ಮ ಡಿಸ್ಕ್ರಿಪ್ಷನ್ ಬಾರ್ದುಪ್ಪೆ ಅಕ್ಲಿಗೆ ಒಂದು ಸಪೋರ್ಟ್ ಮಲ್ಪಲೆ ಅಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಆ ಸಾಂಗ್ ರಿಲೀಸ್ ಆಯ್ನಾನಿ ಐನಾತ್ ಮಾತ್ರೆಗ್ಲ ಶೇರ್ ಮಲ್ತು ಅಕ್ಲಿಗೆ ಒಂಜಿ ಸಪೋರ್ಟ್ ಕೊರ್ಲೆ ఒక దాల విశేష ఇజ్జీని అప్పగాండ ఈ లాగ్ నేను ఇడగ ఎన్మ అంతుందిలే నెక్స్ట్ లాగ్ రితిక్గా అతను టేక్ కేర్ బాయ్ బాయ్ సీ యూ